ಉಡ್ದದ ಸತ್ತ ಸಾಜಿಗೆ ಗಣಪತಿ ಕುಲ್ಲಾದೇರು ನೀರು ಪಾಡ್ರೆಗ್ ಎಂಕಲೆಗ್ ಖಾಲಿ ಒಂಜೇ ತಿಕ್ಕಿನಿ ಗಣಪತಿ ನಮ್ಮ ಊರಿಗೂ ಪೋದು ಬರ್ಕನಮ್ಮ ಬಲೆ ಇತ್ತೆ ನಮ್ಮ ಪೋಯಿ ಇತ್ತೆ ಫಸ್ಟ್ಗೆ ನಮ್ಮ ಬಿತ್ತು ಪಾಡುವತ್ತೆ ಪದಿಂಗಿದ ಕುಡುತ ಪುರ ಅಪುರ ಇತ್ತೆ ಬಿತ್ತು ಪಾಡ್ದಾತಂಡು ನಾವು ಎಂಚ ಬೈದನಿಂದ ನಮ್ಮ ತೂಕ ಮುಟ್ಟಬಲ ಮಗಿರ್ನಿ ಅದ ಅವು ಕೊಡು ಹೊನರಲ್ಲಿ ಇದು ಪದಂಗಿ ಅವಳ ಕೊಡು ಅವು ಏಟ್ಲ ಕುಡುಗೆ ಕೊಡು ನಮಗಿಪ್ಲ ಮೋನೆ ಬರ್ಪುಜಿ ಅಲ್ಲ ಇಲ್ಲದೆ ಕೊಡು ಎರಡು ಗಿಪ್ಲೆ ಇಂಚ ಕಟ್ಟೋಡು ಅವರಡ್ಡು ಪದಂಗಿ ಬಕ್ಕ ಕೊಡು ಪಾರ್ದು ಕಟ್ಟೋಡು ಉಡ್ದದ ಸತ್ತ ಸಾಜಿಗೆ ದೋಸದಿಂದ ಕಟ್ಟೋಡು ಅಂತ ಬಕ್ಕ ಅವೇನು ತಾಮ್ರದೆಟ್ಟು ಪಾಡೋಡು ತಾಮ್ರ ಇತ್ತೆ ಬಿತ್ತು ಬೈದಿನ ಪೂನು ಪೂರ ಕಟ್ಟು ಮಲ್ತದೀತ ಸಪ್ರೇಟ್ ದೇವರಿಗೆ ದೈವಗು ಪೂರ ದೀವರಿಗೆ ಬೇತೆ ಬೇತೇನೆ ಎನ್ನ ಚಿಕ್ಕಪ್ಪ ಇತ್ತೆ ಕರ್ಮುನ್ ಪೂರ ಲೆವೆಲ್ ಕಟ್ಟು ಮಲ್ತು ಒಂದುಲ್ಲೇರು ಅವು ಪಂಡ ಒಂಜೇ ಲೆಕ್ಕ ಬರೋಡು ಅವು ಗಣಪತಿನ ಎದುರುಡು ಕರ್ಮು ಇಂಚ ಲೈಂಡ್ ದಿವರುಂಡತೆ ಅದಕ್ಕೆ ಒಂಜೇ ಲೆಕ್ಕ ಮಲ್ತದು ಎನ್ನ ಚಿಕ್ಕಪ್ಪ ಇತ್ತೆ ಕಟ್ಟು ಮಲ್ತು ಒಂದುಲ್ಲೇರು ಇತ್ತೆ ತುಳಸಿಗೂ ಪೂಜೆ ಒಂದುಂಡು ಎನ್ನ ಮೆಗ್ಗೆ ಇತ್ತೆ ತುಳಸಿ ಕಟ್ಟೆಗೂ ಪೂಜೆ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಇತ್ತೆ ಕಟ್ಟು ಮಲ್ತದಿತ್ತಿನ ಅವು ಕರ್ಮುಂಡತೆ ಇತ್ತೆ ಅವೇನಾಯೆ ಲೈಂಡ್ ಮಿತ್ತು ದೀಪೆ ಉರುಡು ಪೂರ ಅವು ಕರ್ಮು ದೀಪೆರತೆ ಮಿತ್ತು ಅಂಚೆತೆ ಒಂಜೊಂಜೇನು ಸೆಟ್ ಮಲ್ತು ದಿವು ಒಂದುಲ್ಲೆ ಓಕೆ ಇತ್ತೆ ಪೂರ ದೀದಾಂಡ್ ಆಯನ ಒಂಜಿ ಸೈಡ್ ಜೋರು ಬಡ್ಸಲ ಬರೋಂದುಂಡು ಎನ್ನ ಚಿಕ್ಕಪ್ಪ ಇತ್ತ ಬೊಂಡಗಿತ್ತು ಒಂದುಲ್ಲೇರು ಇತ್ತೆ ಕರ್ಮು ಪಾಡ್ದು ದೀತಿನೆಕ್ ಪೂಪುರ ಪಾಡೊಂದುಲ್ಲ ಅವು ಪೂರ ಎಕಡೆ ಬಿತ್ತು ಪಾಡ್ದಿನೆತ್ತ ಪೂರ ಕಟ್ಟು ದೀತತೆ ಅವೇನು ಪೂರ ದೀವೊಂದುಲ್ಲ ಐಕ್ ಪೂಪುರ ಪಾಡ್ನಾಗ ಮಸ್ತ್ ಜಾಗ್ರತೆ ಮಲ್ಪೊಡಾಪುಂಡು ಹೆಚ್ಚಿನ ನಾವು ಕರ್ಮುಡು ದೀತಿ ನಾವು ಬೂರುಂಡು ಅಂಚೆ ಡೆಕೋರೇಷನ್ ಮಲ್ತು ಒಂದುಲ್ಲೆ ಇತ್ತ ಪಂಚಗಜ್ಜಾಯ ಮಲ್ಪರೆಗ್ ತಾರಾಯಿ ಪೆರೆ ಒಂದುಲ್ಲೆ
ಇತ್ತೆ ಲಾಸ್ಟ್ಗ್ ಪೂರ ಆದಿತ್ತೆ ಪೂಜೆ ಆವೊಂದುಂಡು ಲಾಸ್ಟ್ಗ್ ಮಂಗಳಾರತಿ ಆವೊಂದುಂಡಿತ್ತೆ. ನಿಗಲಿತ್ತೆ ಊರುಡು ಎಂಕಲೆಲ್ಲ ಎಂಚ ಚೌತಿ ಮಾಡ್ಕೊಂಡು ತೂತು ಬತ್ತಾರೆ. ಯಾನು ಊರು ಪೋತುಜಿ ಯಾನು ವಾಯ್ಸ್ ಕೊಡ್ತೀನಿ ಮಾತ್ರ. ಪಂಡ ಎನ್ನ ಮಿಗ್ದಿನಗಳು ವೀಡಿಯೋ ಮಲ್ತೀನಿ. ಎಂಕ 2 ಜನ ಮಿಗ್ದಿನಗಳು ಇರಗಳು ವೀಡಿಯೋ ಮಲ್ತು ಕಡೆ ಬಿಡ್ತೇರು. ಅವೇ ನಾನು ನಿಗಲಿಟ್ಟಿಗೂ ಒಂತೆ ಶೇರ್ ಮಾಡ್ತೀನಿ. ನಾನು ತೂಕ ನೆಕ್ಸ್ಟ್ ಗಣಪತಿ ನೀರು ಪಾಡಿನ ಪೂರ ತೂವರೆಂಡು ನೆಕ್ಸ್ಟ್ ಯಾನಿಗಲ್ಲಿ ಪೋನಾಗ ತೋಜಾವೆ ಯಾನಿಗಳ್ಡ ಪಣನಿರ್ತೈತೆ ಪೂರ ಮಸ್ತ್ ಗಣಪತಿ ಕುಲ್ಲಾವೇರು ಬಂದು ಅಂಚೆ ಟೆಂಪಲು ಗಣಪತಿ ಪೂರ ತೂವರೆ ಪೋಂದಿಲ್ಲ ಏತುಕೋಡಿ ಗಣಪತಿ ಕುಲ್ಲಾದೇರು ಬಂದು ಇತ್ತೆ ಯಾನು ಏತುಕೋಡಿ ಪೋಪೆ ಆತುಕೋಡಿದ ಗಣಪತಿ ನಿಗಲೇ ತೋಜಾವೆ ಯಾನು ಮುಲ್ಪ ಮಸ್ತ್ ಕುಲ್ಲಾವೇರು ಗಣಪತಿ ಸಾರ್ವಜನಿಕಲ ಕುಲ್ಲಾವೇರು ಇಲ್ಲಾಡ್ಲ ಕುಲ್ಲಾವೇರು ಪೂರ ಒಂದೊಂದು ಕೋಡ್ಗೂ ಕುಲ್ಲ ಒಂದು ಉಪ್ಪುವೇರು ಬರಿ ಬರಿ ಇಟ್ಟು ಪೂರ ಈ ಥರ ನಮ್ಮ ಪೋಯ್ತು. ತೂಲೆ ಮುಲ್ಲ ಒಂಜಿ ಕಿಂಜ ಗಣಪತಿ ಕುಲ್ಲಾದೇರು ಎಂಕ ಅಲ್ಪ ಪಾತೆರ್ರೆ ಗಾಯ್ಜಿ ಪಂಡ ಅಲ್ಪ ಮಸ್ತ್ ಜನ ಇತ್ತೇರು ಮುಲ್ಪ ಏರ್ಲ ಇಜ್ಜೇರು ಅಂಚೆನೆ ಮಸ್ತ್ ಹೊರಡು ಕುಲ್ಲಾದೇರು ಎಂಕಲೆಗ್ ಏತು ತೋಜುಂಡು ಅಡೆಗೆ ಹೋಗೆಂದು ಕೈ ಮುಗಿದು ಬತ್ತ ನಾನು ನೆಕ್ಸ್ಟ್ ತೂಕ ಏನಿತ್ತೆ ಗಣಪತಿ ತೂವರೆ ಪೋಂದಿಲ್ಲ ಹ್ಯಾಂಪನ ಮುತ್ತೈತೆ 3 ಇಲ್ಲ ಇಡ್ಪುರ ಗಣಪತಿ ದೀಪೇರಂದು ಅಂಚೆತ್ತೆ 2-3 ಜಿಲ್ಲಾಗ ಪೋರೆಂಡು ಪಂಡ ಮಾಡ ಒಂಜಿ ಗಣಪತಿ ಬತ್ತಿನ ಎಂಕ್ ತೋಜವರ ಆಯ್ಚಿ ಪಂಡತೆ ಅವಿಲ್ಲಾಗಲ ಯಾನ್ ಪೋಪೆ ಪೋಯಿನ ಮಲ್ಲ ಇತ್ತೆ ಎಂಕಲ್ನ ಗಣಪತಿ ಪೂಜೆ ನನಲ ಆತಿಜಿ ಕುಡನಿ ಕೊಡಿ ಪೋಂದಿಲ್ಲ ಗಣಪತಿ ತೂವರೆ ಐರೋಲಿಗ್ ಪಂಡ ಎನ್ನೆ ಒಂದು ಬ್ಲಾಗ್ಡ್ ಪೂರ ಗಣಪತಿನ ನಿಂತಿದ್ದು ದಯ ಪಂಡ ಮುಲ್ ಬೊಂಬಾಯಿಡ್ ಮಲ್ಲ ಪರ್ಬ ಪಂಡನೆ ಚೌತಿ ದಯ ಪಂಡ ಇತ್ತ ಜೋಕುಲೆಗ್ ಪೂರ 10 ದಿನದ ರಜೆಲ ಉಂಡು ಪಂಡ ಮೂಲು ಇಲ್ಲ ಇಲ್ಲಡ್ ಮಸ್ತ್ ದೀಪೇರು ಗಣಪತಿ ಪೂರ ಅಂಚಾದ್ ಮೂಲು ಮಲ್ಲ ಪರ್ಬ ಪಂಡನೆ ಗಣೇಶ ಪರ್ಬ ಮೂಲು ಬೊಂಬಾಯಿಡ್ ಪೋಯಿ ತೆಂಕ್ಲು ಐರೋಲಿ ಪೋಂದಿಲ್ಲ ಇತ್ತ ಗಣಪತಿ ತೂವರೆಗ್ ಪೋಯಿ ರಿಕ್ಷಾ ವೇಟ್ ಮಾಡ್ಬೋದು ರಿಕ್ಷಾ ಬರ್ಕೊಂಡು ತೂವೇರು ರಿಕ್ಷಾ ತಿಕ್ಕೊಂಡಿದ್ದೆ ರಿಕ್ಷಾ ಪೋಂದಿಲ್ಲ ಟ್ರೈನಿಲ್ಲ ಪೋರೆ ಆಗೋದು ಟ್ರೈನಿರಂಗ ಮಸ್ತ್ ದೂರ ಆಗೋದು ఇక్కడ పోతుందంటే అల్పానే ఉంటారు ట్రైన్ పోరాక నడపడదు ಎಂಕುಲಿತ್ತೆ ನರ್ತೋಂಪೋಂದುಲ್ಲ ಮೆಲ್ಲ ಮೆಲ್ಲ ಇತ್ತೆ ಬತ್ತ
ಇಂಕುಲು घरी गेला नसतो त्याच्या आभार वाटायला ಇತ್ತೆ ಪುಲೋಂದ ಇಂಕೆಲು ಪಂಡ ಗಣಪತಿನ ಎದುರುಡು ಇಂತ ಗಣಪತಿ ತೂದಾಂಡೆಲ್ಲ ನಾನು ಪಿಸುದಾಡಿ ನಾನು ಒಲ್ಪಾಂಡಲ್ಲ ಗಣಪತಿ ತೂವರಕ್ಕೆ ತುಂಬ ಅಲ್ಪಲ ಪಾಡುವೆಯಾಡು ನಾನು ಪಿಸುದಾಡುವ ಪುಲೋಂದ ಇಂಕೆಲು ಹೋಯ್ತು ನಾನು ತೆಂಕುಲು ಗಣಪತಿ ನೀರು ಪಾಡ್ನಡೆ ಹೋಗಿಲ್ಲ ಕೇನೊಂದುಂಡತೆ ಸೌಂಡ್ ಇತ್ತೆ ಬಣ್ಣ ಒಂಜೇ ಕೂಡಿದ ಗಣಪತಿ ಅಂತ ಮಸ್ತ್ ಇಲ್ಲದ ಪುರ ಕೆಲವು ಮಸ್ತ್ ಇಲ್ಲದ ಪುರ ಗಣಪತಿ ಇರುತ್ತೆ ಬರ್ಪ ಪಂಡ ಗಣಪತಿ ಬರ್ಪ ನನ್ನೆಲ್ಲ ಮುಗಿದು ಚಿಗುದು ಉಂಡು ಪಂಡ ಇನ್ನು 5ನೇ ದಿನದ ಗಣಪತಿ ಹೋಗಿಲ್ಲ ಮೂಜಿ ದಿನದ ಒಂಜರೆ ದಿನದ ಅಂಚೆ ಹೋಂದೇ ಪುನ ಅಂಚೆ ಎಂಕುಲು ಇನ್ನು 5ನೇ ದಿನದ ಗಣಪತಿ ನೀರು ಪಾಡ್ನ ತೂವರೆ ಬರ್ಕ ಬಂದು ಮಸ್ತ್ ಕೂಡಿದ ಇತ್ತೆ ಬರ್ತೀನಿ ಗಣಪತಿ ಹೋಯ್ನ ನಮ್ಮ ಗಣಪತಿ ನೀರು ಪಾಡ್ನ ತೂಕ ಮಸ್ತ್ ಗಣಪತಿ ಮಸ್ತ್ ಬರ್ತೆ ಮಸ್ತ್ ಬರ್ರೆಗ್ಲ ಯಾವ ಇನ್ನು 5ನೇ ದಿನದ ಗಣಪತಿ ಪಂಚ ದಿನ ಕಾರಣ ಮಸ್ತ್ ಹೋಯ್ದು 5ನೇ ದಿನ ಹೋಗಿಲ್ಲ ಮಸ್ತ್ ಕಿರಿಕಿರಿ ಸೌಂಡ್ ಸ್ವಲ್ಪ ಹೋಯ್ ನಮ್ಮ ಬಲಿ ಆಮೇಲೆ ಒಂಜಿ ಗಣಪತಿ ತಿಕ್ಕನೆ ಕಲೆ ತೂವರೆಗ್ ಇಂಚನೆ ಮಸ್ತ್ ಇಲ್ಲದಾಗ ಪೂರ ಬರೋದು ಥ್ಯಾಂಕ್ ಯು. ಗಣಪತಿ ಉಂಟು ತೂಕ ಬತ್ತಿನೆಕ್ ಒಂಜಿ ಗಣಪತಿ ತಿಕ್ಕನೆ ಎಂಕಲಿಕ್ ತೂವರೆಗ್ ತೂಕ ನೀಡ್ ಪಾಡ್ನ ಗೇಟ್ ಕೊಡ್ತಾ ಗೊತ್ತಜ್ಜಿ ಸೋಜಾವೆ ಇತ್ತೆ ಪೂರ ಪ್ರಸಾದ ಕೊರೊಂದುಲ್ಲೇರು ಅಗಲ ಅಗಲ ಇಲ್ಲದ ಗಣಪತಿ ಬೈದಿನ ಎತ್ತ ಪೂರ ಇತ್ತೆ ಗಣಪತಿ ಕೊನೊಂದುಲ್ಲೇರು ನೀರು ಪಾಡ್ರೆಗ್ ಎಂಕಲೆಗ್ ಖಾಲಿ ಒಂಜೇ ತಿಕ್ಕಿನಿ ಗಣಪತಿ ನೀರು ಪಾಡ್ನ ಮೂಲು ಮಸ್ತ್ ಸೌಂಡ್ ಉಂಡು ಎಂಡ ವಾಯ್ಸ್ ಕೇನುಂಡೈತೆ ಗೊತ್ತುಜ್ಜಿ ಇಜಿನ ಮಸ್ತ್ ಗಣಪತಿಲು ಪೂರ ತಿಕ್ಕುವ ಇನಿ ಎಂಕಲೆಗ್ ಒಂಜೇ ತಿಕ್ಕಿನಿ
ಬಂಡ ನನ್ನ 15 ದಿನ ತಾನಿ ಬರು ಮಸ್ತ್ ಮತ್ತೆ ಗಣಪತಿನ ನೀರು ಪಾಡ್ರೆ ಪತಂ ಪೋಂದುಲ್ಲೇರು ಒಂದು ಮಸ್ತ್ ಕಿಂಜ ಗಣಪತಿ ಮಾತ್ರ ಮಲ್ಲ ಗಣಪತಿ ಅತ್ತು ಇಜಿನ ಮಲ್ಲ ಮಲ್ಲ ಗಣಪತಿಲ ಒಪ್ಪುಂಡು ಮತ್ತೆ ಪೋಂಡು नवी मुंबई महानगरपालिका सर्व सेवा निष्पक्षतांना जाहीर आवाहन करत आहे की पर्यावरणास कोणत्याही प्रकारची हानी होऊ नये व नैसर्गिक जलस्रोतांचे संरक्षण व्हावे याकरिता नवीन माननीय उच्च न्यायालयाच्या आदेशानुसार 6 फुटापेक्षा कमी उंचीच्या श्री मूर्तीचे विसर्जन फक्त ಆಂಡ್ ಎಂಕಲಕ್ಕೆ ಜಾಸ್ತಿ ಮುಂಜೆ ಗಣಪತಿ ಎಂಪುಲ್ ಬಣ್ಣಗ ಕೆಲವು ಗಣಪತಿ ನೀರು ಪಾಡ್ದು ಹಾಕಿದ್ದು ಅದು ಬಟ್ ಇನ್ನು 5ನೇ ದಿನ ತಾನಿ ಮಸ್ತ್ ಗಣಪತಿ ನೀರು ಪಾಡುವೇರು ಆಂಡ ಇನಿ ಹಾಕಿಚ್ಚಿ 10ನೇ ದಿನ ತಾನಿ ಉಪ್ಪು ಬಣ್ಣ ಮಸ್ತ್ ದಿನ ಪೂರ ಉಪ್ಪುಂಡು ಇವೇಕೆ ನೆಕ್ಸ್ಟ್ ಆಯ್ತು ನೀರು ಪಾಡು ಅದು ಅಂದನ ಒಂದು ವಿಡಿಯೋ ಇಡಕ್ಕೆ ಎಂಡ್ ಮಾಡ್ತಲೆ ಜಾಸ್ತಿ ಕಂಟಿನ್ಯೂ ಮಲ್ಪಿದ್ವಿ ಏರು ಪೂರ ಎನ್ನ ವಿಡಿಯೋಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಅದು ಪೂರ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಲೈಕ್ ಶೇರ್ ಕಮೆಂಟ್ ಮಾಡ್ತೀನಿ ಬಾಯ್